ನಮಸ್ಕಾರ ಮಾತಾಡಿಗಳ ಪುಲ್ಯ ಕಾಂಡದ ಉಡಲ್ ದಿಂಜಿ ಸೊಲ್ಮೇಲು ಏನು ಚೊಲ್ಲರು ಮತ್ತ ಸೌಖ್ಯತೆ ಯಾನ ಮಸ್ತ್ ಮಸ್ತ್ ಸೌಖ್ಯ ಇಲ್ಲೇನು ಅಂಚೆ ನೀ ಕಾಂಡೆ 7 ಗಂಟೆ ಅಂಡು 7 ಗಂಟೆ ದಿಂಚಿ ನಾನು ಈ ಬ್ಲಾಗ್ ಕಂಟಿನ್ಯೂ ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ ದಯಪಂಡ ಇನಿ ನಾನು ಒಂಜಿ ಬ್ಲಾಗ್ ಪಾಡು ಪಂಡದು ಇನಿ ಕಾಂಡೆದು ಸ್ಟಾರ್ಟ್ ಮಂದು ಸಂಡೇ ಆಯ್ತು ಇಂಚ ಮಾತೆಲ್ಲ ಡುಪ್ಪೇರು ಏಕೋಸ್ಕರ ಇದು ಕಾಂಡೆನೇ ನಾನು ವೀಡಿಯೋ ಮನ್ಪೊಡು ಪಂಡದು ಇದು ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ ಅಲ್ಲ 800 ಲಕ್ಷ ಮೊಂದಿಕ್ಕದು ಮತ್ತು ಆತಂಡು ಚಾ ಒಂಜಿ ಬರ್ತೆ ಜಾತೆ ಚಾ ಪರೋಡು ನಾನು ಎಂಗುಲು ಬೆಲೆ ನಿಕ್ಕಲ್ಲ ಒಟ್ಟಿಗೆ ಚಾ ಪರ್ಕ ಚಾ ಪರ್ದು ಬೊಕ್ಕ ಎಂಕಲ ದಾದ ವ್ಲಾಗು ಅವೇನೆಕ್ಕಲು ಸ್ಟಾರ್ಟ್ ಮಾಡ್ಬೇಕು ಓಕೆ ಗೈಸ್ ಎಂಕುಲು ಒಡೆಗ ಪೋಡು ಬಂದು ಪ್ಲ್ಯಾನ್ ಪಾಡ್ತೀವಿ ಒಂಜಿ ಕಾಂಡ 10 ಗಂಟೆ ಬಯರು ಎತ್ತಂಡು ಅಮ್ಮನ ಒಂಜಿ ಕುಲ್ಟದ ಬಯ್ಯ ಮಟ್ಟ ಕುಲ್ಲಾಡು ಎಂಗ್ಲು ಒಂಜಿ ದಾಲ ಹಿಂಕ ಬಂಡದು ಮೂಲ್ತುನಾಗ ಜೋರು ಬರ್ತ ಎಂಕ್ಲೆ ಬಾಯರನೆ ಬಿಡ್ಪೂಜಿ ಕೇತು ಜೋರು ಬರ್ತ ಪೋಪಿನ ಉಂಟುಂಡದ ಅಲ್ಲೇ ಜೊತೆ ಪೋಪು ಕಮ್ಮಿ ಆಪುಂಡು ಅಲ್ಲೇ ಕಮ್ಮಿ ಆವೊಂದುಂಡು ತೂಕ ಬರ್ಸ ಪೋಯ್ ಬೆಟ್ಟಿಗೆ ನಮ್ಮ ಮುದ್ದದ್ದು ಹೆದರ್ಗ ಪೊಯ್ ಕುಲುಬು ಪೊಯ್ ಪೊಯ್ ಬಾಕಿಲ್ದೆ ಇಜ್ಜಿ ಬಾಕಿಲ್ದೆ ಪಡ ಎತ್ತಿ ಒಯ್ಪು ಹಾಂ ಚ ಏಮೋ ದೇವರೇ ರೈಟ್ ಪೈ ಹುಲಿ ನಾಯಿಗೆ ಓಲ ನಿತ್ತನ ಪಾಡ್ಗ ಬಂಡದು ಪಾಪ ಜಡಿ ಗಾಡಿ ಪೂಜನಾ ಮಾಮಿ ನಡೆಯ ಪೋಂದಿಲ್ಲ ಎನ್ನ ಮಾಮಿ ಅತ್ತಾಯರ ಮಾಮಿ ಎನ್ನ ಅತ್ತಿಗೆ ಈಗಲೇ ತೀತ್ ಕೊಡ್ತು ಈ ಬಿಲ್ಡಿಂಗ್ ಮೂಜಿನ ಮಾಲಿಗೆ ಹಿಡಿತದು ಓಲು ನೆಟ್ ಅದೇ ಮೈದಿಂಗ ನಿಲ್ಕೊಂಡು ನಮ್ಮ ಮುಲ್ಪ ಕೊರಗಜ್ಜರ ದೇವಸ್ಥಾನ ಉಂಟು ತುಲೆ ಮೂಲೆ ಬೇಲ ಒಂದುಂಟು ದಾದನ ಸ್ವಾಮಿ ಕೊರಗಜ್ಜ ಕಾಪಲೆ ರಜಾ ಕೋವಿನ ಕೋಪಿನ ಸಾರಿ ದಿಸ್ ಈಸ್ ಡ್ರೈವರ್ ಎನ್ನಮ್ಮ ಇಂಕುಲು ಕೊನೊಂದು ಆಫೀಸ್ ಪೋಪಿನ ಇಂಕುಲು ಅಮ್ಮನ ಮುಡ್ಡಾರೆ ಬೇಲೆ ಉಂಟದ ಮೇಡಮ್ ಅಲ್ಲೇ ತೊಂಬೈಲಾಗ ಹೋದಲ್ಲ ಪೋಪಿನ ಪ್ಲ್ಯಾನ್ ಇತ್ತಿಜಿ ತೂಕ ಚಾ ಬಾರ್ರೆ ಗೋಪಿ ಕಾರಣ ಬರ್ಕ ಉಂಟು ಟಾಟಾ ಹೋಯ್ತಲೇ ಹಾಂ ಆಯ್ತಲ್ಲೇ ಉಂಟ ಪಾರ್ಕಿಂಗ್ ಅಲ್ಪ ಉಂಟ ಚವು ಇನ್ನು ಗಾಡಿ ಬರು ಮೀನಿಗಂತ ನಾ ಬಂದು ಅಲ್ಪ ಇಟ್ಟು ಕಾಟ್ರದು ಕೊನಪಿನ ಸ್ಟಾಪ್ ಓಲ ನಮ್ಮ ನಾಯ್ಕೇರು ನಕಲು ತೋಜೊಂದು ಇಜ್ಜೇರು ಓಲುಲ್ಲೇருந்து ಗೊತ್ತಿಜ್ಜಿ ತೂಕ ಮೂಲ್ ದೀಕ ಅವು ತಿನ್ಪೇರು ಹಾಂ ಮೂಲ್ ದೀಕ ಇಂತ ಪಲಾವ್ ಉಂಡು ನೈಕು ತಿನ್ಪುಂಡು ನಾಯಿ ಏರನ ತೂಪೇರ ಮೀ ವೀಡಿಯೋ ತೂಪಿನಾಗಲೇ ಗೊತ್ತಾವು ದಾದ ಬಂಡದು ಮುಲ್ತಲೆ ನಾಯಿಗೆ ದೀತೀನಿ ಪಲಾವ್ ಪದ್ಯ ಬನ್ಪೇರ ಜನ ಸೇವೆಗೆಂದೇ ಹುಟ್ಟಿರುವ ಬಗದ ಪೊಯ್ ಬಲ ಪಾಡಿ ಬಾಕಿಲು ಹುಲಿ ಗೈಸ್ ಬತ್ತು ಪಾಪ ನಾಯಿ ತಿನ್ನಾಡು ಏತು ವೇಸ್ಟ್ ಮನ್ಪುವ ಪೂರದೆ ನೂ ಅಂಕಲ್ ಅತ್ತಿಗೆನಿಲ್ಲ ಪೋಪಿನ ಸಾದಿ ಬಲ್ಲಿ ನಮ್ಮ ಪೊಯ್ ಅತ್ತಿಗೆ ನಡಿ ಬೇಪರ ಉದೇ ಬರೇ ಪೊಯ್ನ ಪರ ನಾಯಿ ಉಂಡು ಮಾರು ಬಲ ಚಾ ಬರ್ರೆ ಒಪ್ಪಿ ಮೂಲ ನಾಯಿ ಉಂಡು ಡೇಂಜರ್ ಪೋಯರೆ ಬಂಗಾಪ ಬೇರೆ ಓ ಏರ್ಪುರ ವೀಡಿಯೋ ತಗೊಂದಿಲ್ಲೇರು ಮಾತ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಚಾನಲ್ಗೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ
ಪ್ರತಿ ಸರಿ ಅನ್ಪನ್ನೊಂದಿಲ್ಲ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ವೀಡಿಯೋ ತೆಗೆದು ಏನ ವಾಚ್ ಅವರ್ ಕಂಪ್ಲೀಟ್ ಮಾಡ್ಲಿ ಅದೇ ಈ ತರ ಹಾಡಿದ್ರೆ ಅಮೃತ ಸಮಸ್ಯೆನೇ ಆಗ್ತಿರಲಿಲ್ಲ. ಬಹಳ ಇಷ್ಟ ಆಗಿತ್ತು. ತಿರುಗಿದ ಮೊಬೈಲ್ ತಗೊಂಡು ಗೂಗಲ್ ಟ್ರಾನ್ಸ್ಲೇಟ್ ಇರೋದಲ್ಲ ಅಮ್ಮ ಜೊತೆ ತಿನ್ರದ ತಿನ್ನಂಚ ಈಗ ಕಾಂಟೆಂಪ್ರರಿ ಆಗಿ ಈಗ ಜಗತ್ತಲ್ಲಿ ನಡೀತಾ ಇರುವ ವಿಷಯಗಳನ್ನ ನಿಮ್ಮ ಪರ್ಫಾರ್ಮೆನ್ಸ್ ಅಲ್ಲಿ ಜಾಣ್ಮೆ ಇರಬೇಕು. ಇಟ್ ಶುಡ್ ಬಿ ಕಾಂಟೆಂಪ್ರರಿ ಈಗ ನಡೀತಿರೋ ವಿಷಯಗಳು ಎಲ್ಲ ರೀತಿಯಲ್ಲೂ ಎಕ್ಸಲೆಂಟ್ ಸ್ಟಾರ್ ಶೋಗಣದೆ ತೂಲೆ ಗಾಯ್ಸ್ ಎಂಕುಲು ನಾಯಿಗಿಂದು ಹೋಟೆಲ್ದ ಬಂತು ಕೈಂಕ್ಲೆ ಕಂತಿನೇನು ದಕ್ಕಲ ಬರ್ಚಿಂದು ನಾಯಿಗೆ ಕಂತು ಪಾರ್ದೀನಿ ಫೋನಾಗ ಕಂತಿತ್ತು ಮುಳ್ಳು ರಾಸಿ ನಾಯಿ ಇತ್ತು ಆಂಡಲ ಈ ನಾಯಿಗೆ ಬರ್ಚಿ ನಾಯಿ ಪರಂಗಂದಿನ ಅಲ್ಲ ತಿನ್ಬಿಟ್ಟು ಹೋಟೆಲ್ಗೆ ಅಂತಿನ ಬೆಚ್ಚ ಪಲಾವ್ ಬರ್ಚಿಗೆ ಕಲೆ ಎಂಚ ಕಂತದೆ ಅಂಚನೆ ದೀತೆ ದೇ ಮೂಲಜಿ ನಾಯಿ ಪಂದುಗುಲ್ವ ನಾಯಿ ನಾಯಿ ಇತ್ತು ಅವು ಪೂರ ಮೂಸುದು ಬೈನಿ ವಾ ನಮ್ಮಂದ ಪಲಾವ ವಾ ನಾಯೇ ತಿಂತಿಜ ನರಮನೆ ತಿನ್ನುವ ನಾಯೇ ತಿಂತಿಜಿ ಹಾಂ ನರಮನೆ ತಿನ್ಪುಂಡ ಭಯಂಕರ ಮಾರ್ರೆ ಎಂಚಿನ ಒಂಜಿ ವ್ಯವಸ್ಥೆ ಅದನ್ನ ಪೊಯ್ ನಮ್ಮ ಸೀದೆ ಇಲ್ಲಗೆ ಈಜಿನ ನಾಯಿ ಊರಾಗ ಅಂತ ಪಾಡ್ ನಮ್ಮಿಂದ ಮುಟ್ಟೆ ಸಂತ ನಾಲ್ಕು ದಿನ ದಿಂಡಲ ತಿನ್ಪುಂಡು ಗಾಯ್ಸ್ ಇಂದು ತೂನಾಗ ಶೇ ಫಲವೇ ತಿಂತಿಜತ ದಾದ ಅಂದಪ ನೋಡೈಕ್ ಜೋರು ಬರ್ಸ ಬರೋದು ವಾಪಸ್ ಬಂದಾಗ ತೊಲೆ ಎದ್ದು ಜೋರು ಬರ್ಸ ಕಾಲ ಹೊರಡು ದಾದ ಬೇಲೆ ಒಂದೊಂದು ಹೊರಗೆ ಚೆನ್ನಾಗಿ ಕಲ್ಲು ಬರ್ತೀವಿ ರಿಂಚಿದ್ದೆ ಬಟ್ಟಿಂದ ಅಲ್ಲಿತ್ತೀಚಿ ಮುಂಚಿನ ಕಾರ್ತಿಕ್ ನಾನು ಬಂಗುಡೆಲ್ಲ ಅರ್ಧ ಕೆ ಜಿ 150 ಅರ್ಧ ಕೆ ಜಿಗೆ ನಾನು ಫ್ರೈ ಮಾಡ್ತೆ ಮೂಳ್ತುಳ್ಳಿ ಏನಂತೆ ಬೆಳ್ಳುಳ್ಳಿ ತಂದೆ ಕಾಯಿ ಮುಂಚಿತೆ ತಂದೆ ಅಂಚೆನೆ ಒಂಜಿ ತುಂಡು ಶುಂಠಿ ತಂದೆ ನಮಗೆ ಲಿಂಬೆ ಪುಳಿ ಬೋಡು ಇದು ಈತಿ ನಾನು ಗ್ರೈಂಡ್ ಮಾಡ್ತದ್ದು ಮೀನು ಫ್ರೈಕ್ ಎಡ್ಡೆ ಹಾಕ್ಬಿಡು ನಾನು ಒಂದು ರಡ್ನೇ ಸರಿ ಮಾಡ್ತಿದ್ದೀನಿ ಮಸ್ತ್ ಗಂಜಿ ಪುಡು ಗಂಜಿಗೆ ನಮಗೆ ಮಸ್ತ್ ಟೇಸ್ಟ್ ಆಗ್ಬಿಡು ಮುಂತುವಲಿ ಏನು ಮಸಾಲ ರೆಂಕ ದೀತೆ ಇದಕ್ಕೆ ಏನು ದಾದ ಪಾತಿನ ಬಂಡ ಕಾಯಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿ ಮಂಜಳದ ಪುಡಿ ಉಪ್ಪು ಬೊಕ್ಕ ಅಂತ ಲಿಂಬೆ ಪುಳಿ ಪುಂಟತೆ ಆತ ಪುಂಟದು ನಮ್ಮ ಮೀನಿಗೆ ರೆಂಕ ದೀವಲಿ ಮೀನು ರೆಂಕ ದೀಬಿಡು ಬೊಕ್ಕ ನಿಕ್ಲಿಗೆ ಮಸಾಲೆ ಪತ್ತಿಜಿ ಬಂದನಂತೆ ತೆತ್ತಿದ ಬೋಲ್ದುಂಟು ತವು ಪಾಡ್ಲೆ ಜನ ಕಂಪೋರ್ ಪಾಡ್ಲೆ ಮಲ್ಪದು ಒಂಜಿ ಕಾಯಿ ಮುಂಚೆ ಬರೋ ಒಂದು ಅರ್ಧ ಗಂಟೆಲ ಬೋಡು ವೈಪರಿಗೆ ದಾಲ ಬೇತೆ ಪಾಡು ಜೊತೆ ಅಂಚ ಕಾಯಿನಕ ಅಂತ ಘಾಟ್ಲ ಬರ್ಕೊಂಡು ಅಂಚ ಅದಕ್ಕೆ ಲೋ ಫ್ಲೇಮ್ ಬಾರ್ದು ಪೂರ ಮೀನಿನ ಒಂದು ಎಣ್ಣೆ ಜಾಸ್ತಿ ಮೇಯ್ತದು ಪೂರ ಮೀನಿನ ಒಂಜಿ ನಮಕ್ಕೆ ಒಂಜಿ ಎಲ್ಲಿ ಒಂಜಿ ಎಲ್ಲಿ ಕಡೆಯದೆಲ್ಲ ತಿಕ್ಕೊಂಡು ಬನ್ನದಾಗ ಆಯ್ತು ಪೂರ ಮೀನು ಪಾಡ್ದು ಇದು ಬಿಡ್ಲೆ ಸರಿ ಕಾಯಿ ನೆಟ್ಟು ದಾಲ್ ಮಾತ್ರ ಪೋಡ್ಚಿ ಹೊಲ್ತ್ರ ಬೊಕ್ಕ ನಿಕ್ಕಲು ಅವೇನು ಮಗದು ಬರಲಿ ಮೀನು ಮಾತ್ರ ಫ್ರೈ ಆಗ್ಬೇಕು ಮಸ್ತ್ ಶುಗರ್ ಗಂಜಿ ಬೋಡು ಗಂಜಿಗೆ ಒಂದು ಪಂತಿನ ಇತ್ತೆ ಕೈ ಮಂತೇನು ರೆಂಕ ದೀಯನ್ 10 ಅರ್ಧ ಗಂಟೆ ಮುಟ್ಟ ಹೆಂಗೆ ದೀವೋಡು ಪಕ್ಕ ಕೈಪೋಯನ್ ಕಾಯ್ತದ ಆಗ್ಬೇಕು ಅವು ಎಂಜಾತನ್ನು ಬಂಡು ನಿಗಳಿಗೆ ಅನ್ಪನ್ಪೆ ಆಂಡ್ ಗೈಸ್ ಗಂಟೆ ಮೂಜಾರ ಆಂಡ್ ಒನಸ ಆಂಡ್ ಮೀನಂತೂ ಮಸ್ತು ಶೋಕ್ ಆತಂದು ತಿಂದ್ರೆ ಒನಸ ಗಡ್ಡೆ ಆಂಡ್ ಅಂಡ ಅಂಚ ಬಾಕಿದ ಮೀನು ಅಂಚನೆ ಮಂತ್ ಫ್ರಿಜ್ ತಿಕ್ಕ ನನ್ನ ಬೈಯಾಗ ತೂಡು ಬೈಯಾಗ ಕೋರಿ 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 ಕ್ಯಾ ಕೋರಿ ಅಮ್ಮ ಅಭಿ ಕೂಲೆ ಕ ಟೆನ್ಷನ್ ಮೇ ಕ್ಯಾ ಕೋರಿ ಕೂರೆ ಕ ಮಣ್ಣು ಡಾಲೋ ಕೂಟ ಅಂದುಂಡು ಬಗದ ಅದನ್ನು ಗೊತ್ತಿಜೆ ಆಂಡ ಕೋರಿ ಜಿಲಿಚ್ಚಿ ಬೊಕ್ಕ ಗೈಸ್ ದಾದಿ ಗೊತ್ತು ನನ್ನ ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಂಪ್ಲೆ ಶೇರ್ ಮಂಪ್ಲೆ ಅಂಚನೆ ಕಮೆಂಟ್ ಮಂಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಏರಿಗಾಂಡ್ಲ ಅವೇನು ನನ್ನ ವೀಡಿಯೋ ಶೇರ್ ಮಂಪ್ಲೆ ಗೈಸ್ ದಯಪಂಡ ನನ್ನ ವೀಡಿಯೋನ ಆಯ್ನತ್ತು ಜನ ತೂಲೆ ಸಬ್ಸ್ಕ್ರೈಬ್ ಮಂಪ್ಲೆ ಕೊಂಜಿ ಸಪೋರ್ಟ್ ಮಾಡ್ಬಲೆ ನಿಕಲಿನ ಸಪೋರ್ಟ್ ನಿಕಲ್ ಒಂಜೊಂಜಿ ಲೈಕ್ ಕಮೆಂಟ್ಗೆ ಅಂಚೆ ಸಬ್ಸ್ಕ್ರೈಬ್ಗೂ ಏನು ಕಾತೊಂದುಲ್ಲ ಗೈಸ್ ಪ್ಲೀಸ್ ಕುಡ್ಡಲ ಪಂತಾಯನು ಸಬ್ಸ್ಕ್ರೈಬ್ ಮನ್ಪಲೆ ಪಂಡದು ಬೊಕ್ಕ ಇಡೀಗೆ ಏನು ವೀಡಿಯೋ ಏನು ನನೊಂಜಿ ವೀಡಿಯೋ ನಿಕ್ಲೆ ತಿಕ್ಕು ಅದ ಮುಟ ನಿಕ್ಲೆ ಮಾತಾಡ್ಕಲೆ ಬಾಯ್.